ಮಾತೆರೆಗ್ಲಾ ಇನಿ ಒಂಜಿ ಪೆದ್ಮೆ ದಿನ ಮರ್ದು ತೋಜವೊಂದುಲ್ಲೆ ಯಾನ್ ಪ್ರಭಾ ಶೆಟ್ಟಿ ಪಂದ್ ಸುಮಾರು ಟೈಮ್ ಆಂಡ್ ಕೇಂದಾರ್ ಐತ ಬೊಕ್ಕ ಮರಣಿ ಜಯಲಕ್ಷ್ಮಿ ಪಂದ್ ಆರ್ಲ ಒಂಜಿ ಕೇಂದಿತ್ತೇರ್ ಪೆದ್ಮೆ ದಿನ ಮರ್ದು ತೋಜಲೆ ಐಟ್ ಕಪ್ಪುದ ಮರ್ದು ಅಂತ ಪಂತೇರ್ ಆರ್ ಪ್ರಭಾ ಶೆಟ್ಟಿ ಐಟ್ ಉಲ್ಲಿಲ ಕಪ್ಪ ಆಪುಂಡು ಬೊಕ್ಕ ಮನರಲ ಕಪ್ಪ ಆಪುಂಡು ಯಾನ್ ಇನಿ ಉಲ್ಲಿದ ತೋಜವೊಂದುಲ್ಲೆ ಐಕಿತ್ತೆ ಮೆಜರ್ಮೆಂಟ್ ಪನ್ಪೆ ಬೊಕ್ಕ ನಾವು ಕುಂದವನಾಗ ಡೀಟೇಲ್ ಆದ ನಿಗಲೆ ಪನಂ ಪೋಪೆ ಏನೇನ ಇಂಚೆಂಚ ಕೊರಡು ಮರ್ದು ಪಂದ್ ಅರ್ಧ ಕೆಜಿ ಬೆಳ್ಳುಳ್ಳಿನ ಜತ್ತು ದೀತೇನೆ ಉಲ್ಲಿ ಪನ್ಪೇರ್ ನೆಕ್ ಬೆಳ್ಳುಳ್ಳಿಗೆ ಗಾರ್ಲಿಕ್ ಉಲ್ಲಿ ಪನ್ಪಿನಿ ತುಳುಟು ಬೊಕ್ಕ ಒಂದು ಅರ್ಧ ಕೆಜಿ ಕರೆಕ್ಟ್ ಅರ್ಧ ಕೆಜಿನ ಜತ್ತು ದೀತೆ ಬೊಕ್ಕ ನಿಗುಲೊಂಜಿ ನಾಲ್ ಐಟ್ ನಾಲ್ ಕಂಡ ಹೆಚ್ಚ ಬಸುಂಡಲ ಮಲ್ಲೆಜಿ ದೇಪನ್ನ ಕೆಲವು ಐಟ್ ಪೊಟ್ಟು ಮತ ಬರ್ಪುಂಡು ಬೆಳ್ಳುಳ್ಳಿ ಎಡ್ಡೆ ಬೆಳ್ಳುಳ್ಳಿ ಪಸಾಲೆ ಒಂತೆ ದಪ್ಪ ದಪ್ಪ ಗುಂಡು ಗುಂಡು ಇತ್ತಿನ ಮರ್ದಗೊಂತೆ ಎಡ್ಡೆ ಒಂದು ಪಸ ಸಾಮಾನು ಪತ್ತೊಂಬತ್ತು ದಿವೋಡು ಆಯ್ತಾ ಬೊಕ್ಕ ಐಕ್ ಲೆಕ್ಕ ಉಂಡು ಅರ್ಧ ಕೆಜಿ ಬೆಳ್ಳುಳ್ಳಿ ಗೀತ ಸಾಮಾನು ಐಕ್ ಈತ ತಾರೈದ ಗಡಿತ ಒಂದು ಪೇರು ಪುರ ಪಂದ್ ಲೆಕ್ಕ ಉಂಡು ಐಕ್ ಅರ್ಧ ಕೆಜಿ ಬೆಳ್ಳುಳ್ಳಿಗೆ ಈತ ಸಾಮಾನು ದೆತ್ತೊಂದು ಐಕ್ ತುಲೆ ಒಂಜಿ ಸೆರೆ ಪನ್ಪೇರ್ ನೆಕ್ ಈತ್ ಒಂಜಿ ಸೆರೆ ಜೀರಿಗೆ ಒಂಜಿ ಜೀರಿಗೆ ಒಂಜಿ ರಡ್ಡು ಹೆಚ್ಚಾಂಡಲ ಮಲ್ಲೆಜಿ ರಡ್ಡು ಜೀರಿಗೆ ಹೆಚ್ಚ ಬರೋ ನಿಗಲ ಕೈ ಕಿನ್ಯಪ್ಪಾಡು ಮಲ್ಲಪ್ಪಾಡು ಆ ಕೈಟ್ ಒಂಜಿ ಸೆರೆಗೆ ತೊನೋಡು ಸಾಮಾನು ಪೂರ ಐಕ್ ಪೂರ ಲೆಕ್ಕ ಉಂಡು ಬೊಕ್ಕ ಅವೇನು ಲೆಕ್ಕ ಪ್ರಕಾರ ಮಲ್ತೊಂದು ಪೋಡು ಒಟ್ಟು ಮಲ್ಪುನ ಹತ್ತು ಮರದಲ್ಲ ಒಂದೇಕ್ ಓಮ ಈತ್ ಏತು ಒಂಜಿ ಸೆರೆ ಸೆರೆ ಪೂರ ಬೊಡ್ಚಿ ಈತ್ ಅರ್ಧ ಸೆರೆ ಪನ್ಪೇರ್ನಿಕ್ ನಮ್ಮ ಕೈಟ್ ನಮ್ಮ ಕೈತ ಪಾಮುಂಡದ ಐಟ್ ಈತ್ ಒಂದು ಖಾರ ಖಾರ ಓಡ್ ನಮ್ಮ ಪೆದ್ಮೆ ದಿನ ಮರ್ದು ತಿನ್ನ ದೊಂಡೆಡ್ದು ಜತ್ತದ ಪೋನಾಗ ಅವು ಖಾರ ಖಾರ ಪೋಡು ಬೊಕ್ಕ ಐತ ಡೀಟೇ ಒಂದೇನು ಮೂಜಿ ದಿನ ದೆಂಬುಡು ನುಂಗರೆ ದಿವೋಡು ಬೊಕ್ಕ ಡೀಟೇಲ್ ಅದು ಕುಂದವನಾಗ ಪನ್ಪೆ ಒಂದೇಕ್ ಮೂಜಿ ದೆಂಬು ಬೂರೋಡು ಬೊಕ್ಕ ನಿಗಲ್ಲ ಇಲ್ಲ ಮಸ್ತ್ ದೆಂಬು ಇತ್ತಂಡ ಎಡ್ಡೆ ಚುಟಿತ ದೆಂಬು ಇತ್ತಂಡ ನಿಕ್ಕುಲು ಒಂದೇನು ಸಾಮಾನು ಅರ್ಪೇಡ್ ಪಾಡ್ದು ಹೊರ ಸಮ ನೀರು ಪಸದು ಟ್ಯಾಪುದ ನೀರು ಪಸದು ಹೊರ ದೆಕ್ಕಂಡಲ ಆಪುಂಡು ಯಾನ್ ದೆಕ್ಕದೆ ಸಾಮಾನು ನುಂಗದೀತೆ ಬೊಕ್ಕ ಎಡ್ಡೆ ಮುಂಚಿ ಅಂಗಡಿದ ಸಾಮಾನು ಮತ ಪೆದ್ಮೆದಿಗೆ ಎಡ್ಡೆ ಕೋಡಿಡ್ ಪಸಲ್ಲೆ ಐತ ಬೊಕ್ಕ ಒಂದೇನು ಮೂಜಿ ದೆಂಬು ನುಂಗ ಓಡು ಮಿನಿಮಮ್ ಮೂಜಿ ದೆಂಬು ಬೊಕ್ಕ ಜಾಸ್ತಿ ದೆಂಬು ನಮ್ಮ ಬೆಳ್ಳುಳ್ಳಿ ನುಂಗಾಂಡಲ ಅವು ಬೆಳ್ಳುಳ್ಳಿ ಅಡೆಗೆ ಮರ ಕಟ್ಟದು ಪೋಪುಂಡು ಬೊಕ್ಕ ಬೇಯ್ಪುಜಿ ಬೇಗ ಕಲರ್ಲ ಮಂಜೋಲ ಅದು ಚೇಂಜ್ ಆಪುಂಡು ಆಯ್ತ ಘಾಟ್ಲ ಪೋಪುಂಡು ಐಕ್ ಮೂಜಿ ದೆಂಬು ಮ್ಯಾಕ್ಸಿಮಮ್ ಮೂಜಿ ಉಂಡು ರಡ್ಡ್ ದೆಂಬುಲ ಉಂಡು ಬೊಕ್ಕ ಜಾಸ್ತಿ ದೆಂಬು ಬೊಡ್ಚಿ ಬೊಕ್ಕ ಅಗಲ ಎಂಚ ಎಂಚ ಕಲ್ತೊಂದು ಇಪ್ಪೇರಂಚ ಬೊಕ್ಕ ಒಂದು ಪೆದ್ಮೆ ದಿನ ಮರ್ದಲ ಯಾನ್ ಎನ್ನ ಮೂಜಿ ಅಜ್ಜಿನಗುಲು ಉಲ್ಲೇರ್ ಫ್ಯಾಮಿಲಿ ಅಕ್ಕುಲು ಬಾರಿ ಹುಷಾರ್ ಪದ್ಮೆ ದಿನ ಮರ್ದು ಮಲ್ಪುನ ಇಟ್ಲ ಅಟ್ಟಿಲ್ಡ್ ಮಾತ ಅಕಲ್ಲ ಎಕ್ಸ್ಪೀರಿಯನ್ಸ್ ಅಮ್ಮ ಪೂರ ಕಲ್ತೊಂದೇರು ಮಾತೇರ್ ಫ್ಯಾಮಿಲಿ ಕಲ್ತೊಂದೇರು ಅಗಲ್ಲ ಎಕ್ಸ್ಪೀರಿಯನ್ಸ್ ತ ಮರ್ದುಂಡು ಅಗಲೆಲ್ಲ ತೋಜವೆ ಯಾನ್ ನೆಕ್ಸ್ಟ್ ಒಂದು ದಿವಸ ಮೂಜಿ ದಿನ ದೆಂಬಾಯಿನೇ ಮರ್ದಾಡ್ಪಿನ ತೋಜವೆ ಮತ್ತೆ ಮರ್ದಗ್ ರೆಡಿ ಮಲ್ಪುಗ ನಮ್ಮ ಪೆದ್ಮೆ ದಿನ ಐಕಿದೆ ಮೂಜಿ ದಿನದ ದೆಂಬಾತ ಒಂದೇನು ಪೂರ ಯಾನು ನುಂಗದು ದೀತೆ ಪಂಡ್ಯಾನ್ ಮೂಜಿ ದೆಂಬು ಕೊರ್ತೇನೆ ಯಾನು ಜಾಸ್ತಿ ಕೊರ್ತುಜಿ ಬೊಕ್ಕ ಅವು ಜಾಸ್ತಿ ಕೊರಂಡಲ ಈ ಒಂದು ಉಲ್ಲಿ ಮಾತ ಮರ ಕಟ್ಟೋಣ ಪಂತೆ ಯಾನು ಬೊಕ್ಕ ಬೆಳ್ಳುಳ್ಳಿನ ಸೂಲಿ ತೆತ್ತು ತೀತೆ ಈತೆ ಆತಂಡು ಬೆಳ್ಳುಳ್ಳಿ ಚೂಲಿ ದೆಪ್ಪೊಡ್ದುಂಬು ಸೂಲಿ ದೆಪ್ಪೊಡ್ದುಂಬು ಇತ್ತೆ ಈತೆ ಆತಂಡು ತುಲೆ ಆಯ್ತ ಬೊಕ್ಕ ಐಕ್ ಬೋಡಪಿನ ಇಂಗ್ರೀಡಿಯೆಂಟ್ಸ್ ಮೂಜಿ ಗಡಿ ತಾರೈ ನಮ್ಮ ಐತೆ ಮರ್ದು ಮಲ್ಪನ ಅರ್ಧ ಕಿಲೋಕು ಮೂಜಿ ಗಡಿ ಬೊಕ್ಕ ಮಸ್ತ್ ಮಲ್ಪನ ಒರ್ಂಬ ಗಡಿ ಒಂಜಿ ಕಿಲೋ ಕಾಜಿ ಗಡಿ ಪನ್ನ ಮುಗುಲಿ ತಾರಾಯಿಗೆ ನೋಡು ನಮ್ಮ ಮೂಜಿ ಮೂಜಿ ಗಡಿ ಮೂಜಿ ಗಡಿ ಆಜಿ ಗಡಿ ಅಂಚ ಒರ್ಂಬ ಗಡಿ ಮುಗುಲಿಗೆ ನೋಡಿ ಅಪಲ ತಾರೈ ಬೊಕ್ಕ ಇಲ್ಲಾಡೆ ತೋಟದ ತಾರೈ ಮತ್ತು ದಪ್ಪ ತಾರೈ ಇತ್ತನ್ನ ತಾರೈದ ಪೇರಿಗೆ ಪರೆ ಗೆಡ್ಡೆ ಒಂದೇನು ಮೂಜಿ ಗಡಿ ಪೀರೆದ ಪೇರು ದೆಪ್ಪವನ್ನ ತೋಜವೆ ದೆಪ್ಪುನ ಆಯ್ತಾ ಬೊಕ್ಕ ಓಲೆ ಬೆಲ್ಲ ದೆತ್ತೊಂದೆ ಯಾನು ಓಲೆ ಬೆಲ್ಲ ಅವು ತೀಪೆಗ ಏತ್ ಬೋಡ ಹಾಕೊಂಡು ಆತು ಆಯ್ತಾ ಬೊಕ್ಕ ಒಂಜಿ ರಂಕ ನೆಯ್ ದೆತ್ತೊಂದೆ ಯಾನು ನಾನು ಯಾನು ತಾರೈದ ಪೇರಿಗೆ ಎಪ್ಪುನಲ್ಲ ತಾರೈ ಪೀರೆದ ಬೊಕ್ಕ ತೋಜವೆ ಅವು ಯಾನು ತಾರೈದ ಬಗ್ಗೆ ಎಲ್ಲ ಪನೋಡಿತ್ತಂಡು ಐಕೆ ಯಾನು ರೆಡಿ ಮಲ್ದಜಿ ಬೊಕ್ಕ ಯಾನು ತೋಜವೆ ಯಾನು ಇನಿ ಮೂಜಿ ಟೈಪ್ the ಪೇರು ಗೆತ್ತದಿ ಒಂದೇ ದಪ್ಪ ಪೇರು ಮಿಡ್ಲದ ಪೇರು ಮಧ್ಯ ಅಡುಗೆ ನಡುಟು ಗೆತ್ತಿನ ಪೇರು ಸೆಕೆಂಡ್ ಟೈಮ್ the ಪೇರು ಥರ್ಡ್ ಟೈಮ್ the ಪೇರು ನೀರು ಪೇರು ಬೊಕ್ಕ ಯಾನಿತ್ತೆ ಉಲ್ಲಿನ ಬೇಯರ್ ದೀಪ ಯಾನಿ ಕುಕ್ಕರ್ಡ್ ಬೇಯರ್ ದೀ ಒಂದು ಉಲ್ಲೆ ಕುಕ್ಕರ್ಡ್ಲ ದೇಗ್ ಬೇಯರ್ ದೀಪಿನಿ ಬೇಗ ಅವಡ್ ಪಂದ್ ಬೇಯರ್ ದೀಪಿನಿ ಅವುಲ ಎಕ್ಸ್ಪ್ಲೈನ್ ಮಲ್ತೊಂಪೋಪೆ ಪೂರ ಅಲ ಸ್ಕಿಪ್ ಮಲ್ಪಂದೆ ತೂಲೆ ಪೂರ ಮಸ್ತ್ ಪಾತೆರೆ ಉಂಡು ನೆಟ್ ಎಕ್ಸ್ಪ್ಲೈನ್ ಲ ಮಸ್ತ್ ಮಲ್ಪರೆ ಉಂಡು ಮರ್ದ ನೆಂಚೆಂಚ ಗೆತ್ತ ನೋಡು ಯಾಪಾಪ ಗೆತ್ತ ನೋಡು ಒಂದು ಪನ್ನೊಂದು ಪೋಪೆ ಯಾನು ಅಂಚೆನೆ ನಿಗುಲು ವಿಡಿಯೋ ಒಂಚೂರು ಲಾಂಗ್ ಲಾ ಒಂದು ಪೆದ್ಮೆ ದಿನ ಮರ್ದದ ಆಯ್ನತ ಶಾರ್ಟ್ ಮಲ್ಪರೆ ತೂಪೆ ಯಾನು ಯಾನು ಪೆದ್ಮೆ ದಿನ ಒಂದು ಮರ್ದನಿನೇ ಉಲ್ಲಿನ ಬೇಗ ಆಪಿಲೇಕ ಕುಕ್ಕರ್ಡ್ ಬೇಯರದಿ ಒಂದು ದಾಯಿಗೆ ಯಾನ್ ಕುಕ್ಕರ್ಡ್ ಬೇಯರದಿ ತುಲೆ ಲಾಸ್ಟ್ the ದನಿ ಪೇರು ಮೂಜಿನ ಸತ್ತಿ ಕಲಿತೀನಿ ಯಾನು ನೀರು ಪೇರುನು ಈ ಕುಕ್ಕರ್ದ ಬೇರೆ ದೀಪಿನ ಉಲ್ಲಿಗೆ ಯಾನ್ ಪಾಡೊಂದು ಉಲ್ಲೆ ತಾಯಿ ಈತೆಯವು ಒಂದು ಒಂಜಿ ಸಿಟ್ಟಿಡಿ ಏತ್ ಬೇಯ್ಪುಂಡು ಆತಿಯವು ಬೊಕ್ಕ ಮಸ್ತ್ ನುಂಗಂಡ ಒಂದು ಆಪುಂಡು ಪಂತೆ ಮರ ಕಟ್ಟದು ಪೋಪುಂಡು ಉಲ್ಲಿ ಅಂಚ ಅದು ಮೂಜಿ ದೆಂಬುಡು ಒಂದು ಮಲ್ದಿನ ಯವು ಇತ್ತೆ ನೀರು ಪೇರಡು ಒಂಜಿ ವಿಸಲ್ ದೆತ್ತೊನ್ವೆ ಯಾನು ಬೊಕ್ಕ ಅವೇನು ಕುಂದವನ್ನ ತೋಜವೆ ನೆಕ್ಸ್ಟ್. ಒಂದು ಬೇರೆ ದೀಪೆ ಒಂಜಿ ವಿಸಿಲ್ ಬತ್ತಿನ ತೋಜವೆ ಬೊಕ್ಕ ಪೆದ್ಮೆ ದಿನ ಮರ್ದ್ ಮಲ್ಪುನಲ ಉಪ್ಪಾಡ್ ಪಾಡ್ನಲ ಒಂಜೇ ಲೆಕ್ಕ ಪನ್ನಾಗ ನಮ್ಮ ಕುಕ್ಕರ್ ಅವಾಡ್ ಬಾಜನ ಅವಾಡ್ ಮಸ್ತ್ ಕ್ಲೀನ್ ದಿಯೋಡು ಬೆಚನೇಡು ದೆಕ್ಕದು ಬಾಜನ ಮತ್ತ ನುಂಗದು ಗೆತ್ತ ನೋಡು ಅದಾಗ ಮಾತ್ರ ಮರ್ದ್ ಹಾಲಾಪುಜಿ ಮಸ್ತ್ ಟೈಮ್ ಮುಟ್ಟ ಬರ್ಪುಂಡು ಆಯ್ನಾತ್ ನೀಟ್ ಕ್ಲೀನ್ ದಿವೋನೋಡು ಬೊಕ್ಕ ವಾಲೆ ಬೆಲ್ಲ ದೇಗ್ ಯೂಸ್ ಮಲ್ಪುನ್ ಪಂಡ ಅವು ನಾರ್ಮಲ್ ಬೆಲ್ಲ ಇಂಚ ಆರ್ಡಿನರಿ ಬೆಲ್ಲ ಉಪ್ಪುಂಡು ಬೆಲ್ಲದ ಬಗ್ಗೆ ಎಲ್ಲ ತೆರಿಯೊಂದೇ ಪಾತಿಯನ್ನು ಪ್ರತಿ ಒಂದು ಕಪ್ಪು ಬೆಲ್ಲಗೆ ತೊನೋಡು ದಾಯ ಪಣ್ಣಾಗ ಅವು ಬೆಲ್ಲಾಡು ಸುಣ್ಣ ಪಾಡ್ದು ಉಪ್ಪೇರು ಬೊಕ್ಕ ಆರ್ಡಿನರಿ ಅಚ್ಚು ಬೆಲ್ಲಾಡು ಮತ್ತ ಕೆಲವು ಕಪ್ಪು ಬೆಲ್ಲಾಡು ಆತ ಒಂದು ಉಪ್ಪು ಸುಣ್ಣ ಪ್ಯೂರ್ ಉಪ್ಪುಂಡು ಮರ್ದಾಡ್ರೇಗ್ ಮತ್ತೆ ಇಂಚಿನನೇ ಬೆಲ್ಲ ಪಸ ನಿಜನ ವಾಲೆ ಬೆಲ್ಲ ರಡ್ಡೆ ಇಂಚಿನ ಬೆಲ್ಲಗೆ ತೊಮೀನ್ ಬೊಕ್ಕ ತಾರದೆನ್ನನೆಗೆ ತೊನೋಡು ಬೇತೆ ಮರ್ದಾಡ್ಪಿನಾಡು ಒಂದಕ್ಕೆ ನೀಗೆ ತೊಂದೆ ತಾರದೆನ್ನ ದಾಯಿಗೆ ತೊಮೀನ್ ಪಣ್ಣಾಗ ಅವು ಮಿಲ್ಲಡ್ ಮಲ್ದಿನ ತಾರದೆನ್ನೇನೆ ಪ್ಯೂರ್ ಅವಡ್ ಮರ್ದಾಡ್ರೆ ಗೋಗುಲ ಸನ್ಫ್ಲವರ್ ಆಯಿಲ್ ಓವ ಒಂಜಿ ಆಯಿಲ್ ಯೂಸ್ ಮಲ್ಪಿನಲ್ಲ ಎಡ್ಡೆ ತುಂದಿತೆ ಒಂಜಿ ಸಿಟ್ಟಿ ಬರಡು ಬೊಕ್ಕ ಯಾನ್ ತೋಜವೆ ಒಂದು ಎಡ್ಡೆ ಮುಂಚಿ ಬೊಕ್ಕ ಓಮ ಜೀರಿಗೆನ ನುಂಗರ ದೀತಿನ ತೋಜದೆ ಮರಣಿ ಅವೇನಿತೆ ಯಾನ್ ಒಂದೆಕ್ಕ ಪಾಡೋನ್ವೆ ಮಿಕ್ಸಿಗ್ ಪಾಡ್ದು ಸೆಕೆಂಡ್ ಟೈಮ್ ನಮ್ಮ ಪೇರ್ ಕಲೆತಿನ ಉಂಡತೆ ದನಿ ಪೇರ್ ಅತ್ತು ನಡುಟು ಕಲೆತಿನ ಪೇರ್ ಮಿಡ್ಲಿಡ್ ಕಲೆತಿನ ಪೇರ್ ಮೂಜಿನೇ ಸರ್ತಿ ಅತ್ತು ರಡ್ನೇ ಸರ್ತಿ ಕಲೆತಿನ ಪೇರಡು ಸಣ್ಣ ಕಡೆ ಓಡು ನಮ್ಮ ನೀರು ಮಸ್ತ್ ಪಾಡೋಚು ಅಂತೆ ಫಸ್ಟ್ ಪೊಡಿ ಮಲ್ತೊಂಡೆ ಪೊಡಿ ಮಲ್ತದ ಬೊಕ್ಕ ಸಣ್ಣ ಕಡೆಲೆ ಬೊಕ್ಕ ಒಂದು ಸಾಮಾನನ್ನು ಮಸ್ತ್ ನಿಗಲ್ಡ ಮರ್ದ ಮಲ್ಪುರಾಣ ಸಾಮಾನನ್ನು ಲುಂಬುದು ದೆಕ್ಕೊಂದು ನಿಗುಲು ಪೊಡಿ ಒಂದು ನುಂಗುಂಡ ಪರಪರ ಅದ ಲಾಯ್ಕ ನುಂಗುಂಡು ಎಡ್ಡೆ ದೆಂಬಿತ್ತುಂಡ ಅವತ್ತಾಯ್ಟು ನುಂಗವಲಿ ಅಂಚ ಮಲ್ಪೋಡು ಬೊಕ್ಕ ಏತ್ ಕ್ಲೀನ್ ಮಿಕ್ಸಿ ದೆಕ್ಕೋ ನೋಡು ಮಿಕ್ಸಿನ ದೆಂಬು ನುಂಗ ಓಡು ಎಂಚ ಉಪ್ಪಾಡುಗ ದುಂಬುದ ಕಾಲ ರೆಡಿ ಮಲ್ತೋತೇರು ಅಂಚನೆ ನಮ್ಮ ಈ ಮರ್ದನ್ಲ ರೆಡಿ ಮಲ್ಪೋಡು ದಾಯ ಬನ್ನಾಗ ಆತ್ ಕ್ಲೀನ್ ಇತ್ತಂಡ ಮಾತ್ರ ಅವು ಇಜೆಂಡ ಫಂಗಸ್ ಲೆಕ್ಕ ಬರ್ಪುಂಡ ಇಟ್ಟು ಇಂಚೆನೆ ಒಂತೆಂತ ಎಕ್ಸ್ಪ್ಲೇನ್ ಮಲ್ತೊಂಬ ಪೋಪ್ಯಾನ್ ಇತ್ತೆ ಒಂದು ಮರ್ದು ನಾನು ಫಸ್ಟ್ ಪೊಡಿ ಮಲ್ತೊಂಬೆ ಬೊಕ್ಕ ನೀರು ಒಂತೆ ಪಾಡ್ದು ಹದ ದೋಸೆದ ಬಂದ ಲೆಕ್ಕ ಸಣ್ಣ ಕಡೆಯವನು ಒಂಚೂರು ತರಿ ತರಿ ಇತ್ತನಲ್ಲ ದಾಲ ಪ್ರಾಬ್ಲಮ್ ಇಜ್ಜಿ ಸಣ್ಣ ಕಡೆಂಡ ಇಡ್ಡೆ ಒಂದೇನು ಕಡೆದಾಯಿನ ತೋಜವೆ ನಾನಿತ್ತೆ ಒಂಜಿ ಒಂಜಿ ವಿಸಿಲ್ ದೆತ್ತೀನಿ ಉಲ್ಲಿದ ನಿಗಲ್ ತೂಯರತಿ ಈತ ಈತ ಸ್ಮೂತ್ ಆತನ ಒಂಜಿ ಒಂಜಿ ವಿಸಿಲ್ಡ್ ಬೊಕ್ಕ ಒಂದು ಒಂಜಿ ವೇಳೆ ನಮ್ಮ ವಿಸಿಲ್ ದೆತ್ತು ಜಡ ಕುಕ್ಕರ್ಡ್ ದೀ ಜಡ ಏನು ಹಾಕೊಂಡು ಗೊತ್ತುಂಡು ಒಂದು ನಮಕ್ ಒಂದು ಕುಂದ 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 ಅದು ಕೈ ಬೇನೆ ಹಾಕೊಂಡು ಬೊಕ್ಕ ಒಂದೆರಡು ಕುಂದವನೇ ಮಲ್ಲ ಕೆಲಸ ಸೆಕೆಂಡ್ ಟೈಮ್ ಉದೇನ ಉಲ್ಲಿ ಒಂದು ಉಲ್ಲಿನ ಯಾಪ ಕೊರ್ಪಿನಿ ಏನ ಕೊರ್ಪಿನಿ ಅಂತ ಪನ್ಪೆಯಾನು ಬೊಕ್ಕ ಒಂದು ಹಾಟ್ಗ್ಲೆ ಇಡ್ಡೆ ಮಸ್ತ್ ಎಡ್ಡೆ ಏರ್ಲ ತಿನ್ನೋದು ಉಲ್ಲಿದ ಮರ್ದು ಜೆಂಟ್ಸ್ನಾಗಲೆಲ್ಲ ಕೊರಲಿ ಪ್ರಾಯದಾಗಲೆಲ್ಲ ಇಲ್ಲಡ ಅಂಜೋಲಿ ಇತ್ತೆರಡ ಹಸ್ಬೆಂಡ್ ನಗಲೆ ಅಗಲೆಲ್ಲ ಕೊರಲಿ ದಾಯ ಪಣ್ಣಾಗ ಏರ್ಲ ನಮ್ಮ ಇಲ್ಲದ ಅಂಜೋಕ್ಲಿ ಕೊರಲಿ ಅಗಲೆಲ್ಲ ಹಾಟಿಗೆ ಇಡ್ಡೆ ಮಸ್ತ್ ಆಯ್ತಾ ಬೊಕ್ಕ ಪೆದ್ಮೇದಿಕ್ ದಾಯ ಕೊರ್ಪಿನ ಪನ್ನಾಗ ಕೊಲೆಸ್ಟ್ರಾಲ್ ಮತ್ತ ಬರ್ಪುಂಡು ಪನ್ನ ಫ್ಯಾಟ್ ಬರ್ಪುಂಡು ಕೊಲೆಸ್ಟ್ರಾಲ್ ಹೆಚ್ಚು ಹಾಕೊಂಡು ಬೊಕ್ಕ ಒಂದು ಒಂಜಿ ಪೂರ ಮಲ್ಲ ಹಾಕೊಂಡು ಪನ್ನಾಗ ಟೋಟಲಿ ಒಂಜಿ ಬಾಡಿಡ್ ಒಂದು ಜಾಸ್ತಿ ಹಾಕೊಂಡು ನಮ್ಮ ಕೊಲೆಸ್ಟ್ರಾಲ್ ಅಂಶ ಜಾಸ್ತಿ ಹಾಕೊಂಡು ಫ್ಯಾಟ್ ಬರ್ಪುಂಡು ಅವೇನು ಪೂರ ರೆಡ್ಯೂಸ್ ಮಲ್ಪಾರೆ ಒಂದು ಹೆಲ್ಪ್ ಮಲ್ಪುಂಡು ಬೆಳ್ಳುಳ್ಳಿ ಬೊಕ್ಕ ಐತೆ ದಿನಾಲ ಒಂದು ಮರ್ದ ತಿಂಡಾಲ ನೀವು ಲ್ಯಾಪಲರ ಮಲ್ತದ ಅವಲದಾಲ ಪ್ರಾಬ್ಲಮ್ ಇಜ್ಜಿ ಅವಲ ಮಸ್ತ್ ಹೆಲ್ತ್ಗೆ ಇಡ್ಡೆ ಆಯ್ತಾ ಬೊಕ್ಕ ಪೆದ್ದು ದಿನ ಪೆದ್ಮೇದಿಗೆ ಸಿಸರಿನ್ ಅವಾರ್ಡ್ ನಾರ್ಮಲ್ ಡೆಲಿವರಿ ಅವಾರ್ಡ್ ಒಂದೇನು ಎಂಚ ಕೊರ್ತೀನಿ ಪನ್ಪೆ ನೆಕ್ಕಿತೆ ಆನ್ ನೀರು ಪೇರು ಒಂದು ಈ ಸಾಮಾನು ಕಡೆ ದೀತೈತೆ ಆನ್ ಅವೇನು ಪಾಡೊಂದುಲ್ಲೆ ತುಲೆ ಇಂಚ ಆತನು ಒಂದು ಕಡೆ ದಿನ ಸಾಮಾನು ಎಕ್ಕಡು ಪೊಡಿ ಮಲ್ತದ್ದು ಕಡೆ ದಿನ ಪಂಡೆ ಇಂಚ ನೆಕ್ಕಿತೆ ಈ ಮಿಕ್ಸಿನ ಆನ್ ನೀರು ಪೇರ್ದು ದೆಕ್ಕೊಂದುಲ್ಲೆ ದೆಕ್ಕದು ಮೈತೊಂದುಲ್ಲೆ ತೂಲೆ ಉಂದೆಕ್ಕಿತೆ ಆನ್ ಮಿಕ್ಸಿದ ಪೂರ ತೊರತದ್ದು ಪೂರ ಪಾಡೋಣೆ ಬೊಕ ಚಪ್ಪೆ ನೀರು ಕೂಟಾಡಿ ಮರ್ದದ ಒಂದು ಕಮ್ಮಿ ಆಡ ಅವಲಿ ಅಂತ ಇನ್ನು ಕೊಜಂಟಿ ದೀತೆ ಪನ್ನಾಗ ನಮಕ್ ಸಪೋಸ್ ಒಂದು ನೀರು ಕಮ್ಮಿ ಆಂಡ ನಮಕ್ ಕೂಡ ಪಾಡ್ರೆಗೆ ಹಾಕೊಂಡು ಒಂದು ಇಂಚ ಇಂಚ ಒಂದು ಕುಂದು ಒಂದು ಕುಂದು ಒಂದು ಕುಂದು ಒಂದು ಎಕ್ಕೋಡು ಕೈ ಬಿಡ್ರೆ ಬಲ್ಲಿ ಬೊಕ ಎನಡೈಸ್ಡ್ ನಾನ್ ಸ್ಟಿಕ್ ನಾನ್ ಸ್ಟಿಕ್ ಬೊಡ್ಚಿನಿ ಕಲೆಗು ಇಂಚಿನ ಅಲ್ಯೂಮಿನಿಯಂ ಬಾಜನ ಸ್ಟೀಲ್ದ ಪಸೊಮ್ಮಿನ ಆಂಡಲ್ಲ ಕೈ ಬಿಡ್ರೆ ಬಲ್ಲಿ ಒಂದು ಎನಡೈಸ್ಡ್ ಬಾಜನ ಅಂಚಾದು ಒಂದೆಟ್ಟು ಒಂಚೂರು ನಮ್ಮ ಕೈ ಗುಂಡಲ ತಾಲ ಪ್ರಾಬ್ಲಮ್ ಇಜ್ಜಿ ಒಂದಿತ್ತೆ ಮದ್ದು ಒಂಜಿ ಸುಮಾರು ಬರ್ತದೆ ಹಲ್ವದಲ್ಲಿ ಮರ್ದು ಮಾತ ಯಾಪ ಕೊರಡೊಂದು ಪನ್ಪೆಯಾನು ಸಿಸರಿನ್ ಅವಾರ್ಡ್ ನಾರ್ಮಲ್ ಡೆಲಿವರಿ ಅವಾರ್ಡ್ ಪೂರ ಆಸ್ಪತ್ರೆದ ಹಾಸ್ಪಿಟಲ್ದ ಮರ್ದು ಮುಗ್ಗಿನಿ ಅವು ಮೂಜಿ ದಿನ ಕಾಜಿರಿಗೆದ ಮೂಜಿ ದಿನ ಶುಂಠಿದ ಮೂಜಿ ದಿನ ಓಮದ ಮರ್ದು ಕೊರ್ಪಿನಿ ನೆಕ್ಸ್ಟ್ ಪನ್ಪೆ ಎಂಚೆಂಚ ಗೆತೋ ನೋಡು ಪಂದ ನಿಗಲಿಗೆ ಹಾಸ್ಪಿಟಲ್ದ ಪೂರ ಆ್ಯಂಟಿಬಯೋಟಿಕ್ಸ್ ಮಾತ ಮುಗ್ಯೋಡು ನಾರ್ಮಲ್ ಅವಾರ್ಡ್ ಸಿಸರೇನ್ ಅವಾರ್ಡ್ ಕೊರ್ಪಿನಿ ಮೂಜಿ ದಿನ ಶುಂಠಿದ ಮರ್ದು ಮೂಜಿ ದಿನ ಓಮದ ಮರ್ದು ಮೂಜಿ ದಿನ ಕಾಜಿರಿಗೆದ ಆಯಿನೆ ಐತ ಬೊಕ್ಕ ಉಲ್ಲಿ ಕೊರ್ಪಿನಿ ಉಲ್ಲಿ ಆಯಿನೆ ನೇಲ ಮರ್ದು ಓಲ ಮಲ್ಪೋಲಿ ಓ ಮನಾರ ಮಲ್ಪೇರು ಬೊಕ್ಕ ಲಾಸ್ಟ್ಗೆ ಮೆಂತ್ಯದ ಮರ್ದು ಪೊಡಿ ಮರ್ದು ಮಲ್ಪೇರು ಪಜ್ಜಿ ಕಡೆದು ಕೊರ್ಪೆರ್ ಅವು ಲಾಸ್ಟ್ ಟೆಂಪಲ್ ಪೋಪಿನ ಟೈಮ್ ಬೊಕ್ಕ ಉಲ್ಲಿ ಏತ್ ಸಮಯಲ ತಿನ್ನೋಲಿ ಒಂಜಿ ತಿಂಗೊಲ್ಲ ತಿನ್ನೋಲಿ 2 ತಿಂಗೊಲ್ಲ ತಿನ್ನೋಲಿ 3 ತಿಂಗೊಲ್ಲ ತಿನ್ನೋಲಿ ಐತ್ ಬೊಕ್ಕ ಮನರ ಮರ್ದು ಲಂಚನೆ ಮಲ್ಲ ಮರ್ದು ನೇಲ ಮರ್ದು ಓಮದ ಮರ್ದು ಪಂಡೆತೆ 3 ದಿನ ಕೊರ್ರೆಗ್ ಅವು 3 ದಿನ ಆಯ್ ಬೊಕ್ಕ ನೇಲ ಮರ್ದು ಏತ್ ದಿನಲ ತಿನ್ನೋಲಿ ಐಟ್ ಮಾತಲ ನಮಕ್ ಆ ಮಲ್ಲ ಮರ್ದು ನೇಲ ಮರ್ದು ಏನ ಪೂರ ಮಲ್ಪುವ ನಮ್ಮ ಉಲ್ಲಿ ಮಾತ ಅವು ದಾಯಿಗ್ ತಿನ್ಪಿನ ಪಣ್ಣಾಗ ಇಸದ ಜೋಕುಲು ತಿನ್ರಕ್ಕೆ ಜೇರು ಮಸ್ತ್ ಜನ ಪನ್ಪೇರು ಇಸದ ಜೋಕುಲು ತಿನ್ರಕ್ಕೆ ಜೇರು ಪನ್ನ ಇವನ್ ಎಂಕಲ ಟೈಮ್ ದಲ್ಲ ಇತ್ತದ ಈ ಜನರೇಷನ್ ಜೋಕುಲು ತಿನ್ರಕ್ಕೆ ಜೇರಿಗೆ ಅವು ದಾಯಿಗ್ ತಿನ್ನೋಡು ಆ ಟೈಮ್ ಆ ಮರ್ದು ಮಾತ ತಿಂದೆ ಇಸ ದುಂಬುದಾಗುಲು ಎಂಚ ಗಟ್ಟಿ ಇತ್ತೇರು ಅಂಚೆನೆ ಅವು ಮೆಡಿಸಿನ್ ಪೂರ ಬಾಡಿಗೆ ಪೋಪುಂಡು ಬೊಕ್ಕ ಬಾಲೆಗ್ ಅವು ಪೇರುಡು ಪೋಪುಂಡು ಬ್ರೆಸ್ಟ್ ಫೀಡಿಂಗ್ ಮಲ್ಪನಾಗ ಈತ್ ಮಾತ ಮೆಡಿಸಿನ್ ಅಲ್ದ ಪೋಡು ಪೂರ ಮೆಡಿಸಿನ್ಸ್ ನೆಟ್ಟಿತ್ತಿನ ಬಾಲೆಗ್ ಪೋಡು ಐತ ಬೊಕ್ಕ ಬಾಲೆದ ಕಣ್ಣುಗು ಬೊಕ್ಕ ಗ್ರೋತ್ಗು ಬೊಕ್ಕ ಸ್ಕಿನ್ ಒವ್ಲ ಡಿಸೀಸ್ ಬರಂದಿನಕ ಇಮ್ಯುನಿಟಿ ಬೂಸ್ಟ್ ಅವರೆಗ್ ಪೆದ್ಮೆದಿಗ್ಲ ಬೊಕ್ಕ ಬಾಲೆಗ್ಲ ಒಂದು ಹೆಲ್ಪ್ ಮಲ್ಪುಂಡು ಐತ ಬೊಕ್ಕ ದುಂಬುದಾಗಲ ನಿಗಲಿ ಗೊತ್ತುಂಡತೆ ಅಗುಲ್ ಮರ್ದಡೆ ಗಟ್ಟಿ ಬೊಕ್ಕ ದುಂಬುದಾಗಲ ಪೆದ್ಮೆದಿದ ಕ್ರಮ ಎಂಚತ್ತ 4 ತಿಂಗೊಲ್ ಮುಟ್ಟ ಬೆಚ್ಚನೆ ಜೆಪ್ಪುನು ಬಾಲಿನ ಕಟ್ಟುದು ಪೆದ್ಮೆದಿಗ್ ಬೆಚ್ಚ ಬೆಚ್ಚ ಎಣ್ಣೆ ಪೂಜಿದು ಐಡ್ ಬೊಕ್ಕ ಮಾಲಿಶ್ ಆದ್ ಸಮ ಒಂದು ಮರ್ದು ತಿಂದು ಜೆಪ್ಪುನು ಸಮ ಬೇಗ ಪೋಡು ಪೆದ್ಮೆದಿಗ್ ಕೊಲೆಸ್ಟ್ರಾಲ್ ಅಪ್ಪಗ ಪಿದಾಯಿ ಪೋಡು ಬೊಕ್ಕ ಬಾಡಿ ತೆರಂಟುಂಡು ಈ ಪೂರ ಮರ್ದಿಡ್ಲೆ ಅನ್ ಪನ್ನೆ ಒಂಜೊಂಜಿ ಬೊಕ್ಕ ನಿಗಲಿಗೆ ನೆಕ್ಸ್ಟ್ ಮರ್ದು ತೋಜ ಒಂದು ಪೋಪೆ ಅಪ್ಪಗ ಪೂರ ಎಕ್ಸ್ಪ್ಲೇನ್ ಮಲ್ತೊಂದು ಪೋಪೆ ಒಂದು ಪೆದ್ಮೆದಿನ ಮರಡು ಇಪ್ಪುನ ಪೂರ ಮರ್ದುಲ ಬಾಡಿಗೆ ಆ ಟೈಮ್ ಸೇರೋಡು ಆ ಟೈಮ್ ಬಾಡಿನ ಸೇರ್ಪುಂಡು ಆ ಟೈಮ್ ನಮ್ಮ ಎಂಚ ಮಾಲಿಶ್ ಮಲ್ಪ ಅಂಚ ಶೇಪ್ ಬಾಡಿಗೆ ಆ ಟೈಮ್ ಎಂಚ ಮರ್ದು ತಿನ್ಪ ಅಂಚ ನಮ್ಮ ಜೀವ ತೆರಂಟೊಂದು ಪೋಪುಂಡು ಮರ್ದಿಂಚ ದಪ್ಪ ಒಂದು ಬರ್ಪುಂಡು ಅದಾಗ ನಮ್ಮ ಕೈ ಬಿಡ್ರೆ ಬಲ್ಲಿ ದಪ್ಪ ಒಂದು ಬನ್ನಾಗ ಬೊಕ್ಕ ಒಂದು ಮರ್ದು ಕುಂದವನಾಗ ಮಸ್ತ್ ಕಮ್ಮಿನ ಬರ್ಪುಂಡು ಅಂಚಾದ ರಾತ್ರಿಗೆ ಮಲ್ಪುನು ದಾಯ ಪನ್ನಾಗ ರಾತ್ರಿಗೆ ಪನ್ನಾಗ ರಾತ್ರಿಗೆ ಸೇಫ್ ಬಂದು ಮದ್ದು ಮಲ್ಪುನ ಅವಳು ಪ್ರೆಗ್ನೆನ್ಸಿ ದಪ್ಪಾಗ ಮಸ್ತ್ ಮೋಷನ್ ಮತ್ತು ಟೈಟ್ ಆಪುಂಡು ದಾಯ ಪಣ್ಣಾಗ ಹೀಟ್ ಆದಿಪ್ಪುಂಡು ಬಾಡಿ ಬೊಕ್ಕ ನಮಕ್ ಮರ್ದುಲ ಮಸ್ತ್ ಆಂಟಿಬಯೋಟಿಕ್ಸ್ ಮತ್ತು ಪಾಡ್ದಿಪ್ಪೇರು ಹಾಸ್ಪಿಟಲ್ದ ಮರ್ದುಲ ಹೈವೇ ಇಪ್ಪುಂಡು ಬಾಲೆ ಒಂಜಿ ಗಡಿ ಪೇರ್ ಕೊರೋಡು ನಮ್ಮ ನಮ್ಮ ಬಾಡಿಡು ಮಸ್ತ್ ನಿಶಕ್ತಿಲ ಆಪುಂಡು ನಮ್ಗೆ ಶಕ್ತಿ ಕೊರ್ರೆಗ್ಲ ಈ ಮರ್ದುಲ ಮತ್ತು ಹೆಲ್ಪ್ ಮಲ್ಪುಂಡು ಐತ ಬೊಕ್ಕ ಬಾಲೆಗ್ ಪೇರಡುಲ ಈ ಮರ್ದು ಮಾತ ಪೋದು ಬಾಲೆದ ಇಮ್ಯುನಿಟಿಲ ಗ್ರೋತ್ ಆಪಿನ ಕರೆಕ್ಟ್ ಒಂದು ಟೈಮ್ ನಮ್ಮ ಮರ್ದದ ಕರೆಕ್ಟ್ ತಿಂಡಣ ಬೊಕ್ಕ ನಮ್ಮ ಆ ಟೈಮ್ ಮಸ್ತ್ ಪುಷ್ಟಿ ಪುಷ್ಟಿ ಆವಡು ಲಾಯ್ಕ್ ಅವಡು ಮಸ್ತ್ ತೋರ ಅವಡು ಆ ಟೈಮ್ ಏರ್ಲ ತುಲಿ ಪ್ರೆಗ್ನೆನ್ಸಿದ ಟೈಮ್ ನಮ್ಮ ಸಪುರವರೆಗೆ ಎನ್ನಾರೆ ಒಂಜಿ 4 ಚಮಚ ತಿಂಡ 5 ಚಮಚ ತಿನ್ನುಕು ಉಲ್ಲಿ ಅವಲ ಮೀದ್ ಬತ್ತೀನಿ ಬೆಚ್ಚ ಬೆಚ್ಚ ಬೊಕ್ಕ ಉಲ್ಲಿನ ನಿಕ್ಕುಲು ಸ್ಟೋರ್ ಮಲ್ ದೀಪತ ನಮ್ಮ ಚಪ್ಪೆ ಕಟ್ಟದು ಬೋದಿಪ್ಪುಂಡು ಉಲ್ಲಿನ ಕೊರ್ನಾಗ ಒಂತೆ ಬೆಚ್ಚ ಪುಟ್ಟದು ಒಂಜಿ ಬಾನಲೆಡ್ ಪಾಡ್ದು ಅವ್ಲಾಪು ನಾನ್ ಸ್ಟಿಕ್ಲ ಐಟ್ ಪಾಡ್ದು ಬೆಚ್ಚ ಪುಟ್ಟದು ಕೊರ್ಲೆ ಅವೇನು ಬೆಚ್ಚ ಮಲ್ತದು ಕೊರ್ಲೆ ಬೆಚ್ಚ ಬೆಚ್ಚ ಕೊರ್ಲೆ ತಿಂದ್ರೆ ಚಪ್ಪೆ ಕಟ್ಟು ಪೋತಿನ ಕೊರೊಡ್ಚಿ ಬಾಣಂತಿಗೆ ನಮ್ಮ ಮಂಚನೆ ಕೊರೊಂದು ಇತ್ತೇರು ಅಪ್ಪಾಗ ನಂಗೆ ಒಂಚೂರು ದೊಂಡೆ ಉಲ ಹಿಡ್ದು ಪೋನಾಗ ಬೆಚ್ಚ ಅದು ಬಾಡಿನ ಶೋಕು ಬೆಚ್ಚ ಬೆಚ್ಚ ಉರಿಯೋಣ ಚಪ್ಪೆ ಕಟ್ಟದಿನ ಕೊರಂದ ಬೊಕ್ಕ ಚಪ್ಪೆ ನಂಗೆ ಬಂದಿನ ಚಪ್ಪೆ ಚಪ್ಪೆ ಆಪುಂಡು ಆ ಟೈಮ್ ನಮಕ್ ಬಂಜಿದುಲ ಇಡು ಪ್ರೆಗ್ನೆನ್ಸಿದ ಬೊಕ್ಕ ಬಂಜಿದುಲ ಇಡು ಚಪ್ಪೆ ಕಟ್ಟದು ಪೋಪುಂಡು ನಮ್ಮ ಬಂಜಿ ಮತ್ತ ಚಪ್ಪೆ ಕಟ್ಟದು ಪೋದುಪ್ಪುಂಡು ದಪ್ಪ ದಪ್ಪ ಅದು ಕುಂದವನಾಗ ರಟ್ಟರೆ ಶುರು ಆಪುಂಡು ದಪ್ಪ ದಪ್ಪ ಅದು ಅದಾಗ ನಮ್ಮ ಕುಂದೊಂದು ಇಪ್ಪುಂಡು ನೆಕ್ಸ್ಟ್ ದನಿ ಪೇರು ಪಾಡ್ನ ಬೊಕ್ಕ ದನಿ ಪೇರು ಪಾಡ್ದು ಬೆಲ್ಲ ಪಾಡ್ನ ಒಂದು ಎಂಚ ಎಂಚ ಬಂದು ಸ್ಟೆಪ್ ಬೈ ಸ್ಟೆಪ್ ಅಂತ ತೋಜ ಒಂದು ಅಪ್ಪಗ ಮುಟ್ಟೆ ಅನ್ನೋದು ಕುಂದ ಒಂದು ಇಪ್ಪುವೆ ಒಂದು ಪರಿಮಳ ಬರ್ರೆ ಶುರು ಆಗೋಡು ಪಜ್ಜಿ ವಾಸನೆ ಪೋದು ಪರಿಮಳ ಬರ್ರೆ ಶುರು ಆಗೋಡು ಏತ ಮಿನಿಟ್ ಕುಂದಯ ಪಂದ್ಯಾನಿಗೆಲ್ಲ ಈಗ ಲಾಸ್ಟಿಗೆ ಪನ್ಪೆ ಇತ್ತೆ ಅನಿಗೆ ನಿಂಚನೆ ಕುಂದ ಒಂದು ಉಪ್ಪೆ ಬೊಕ್ಕ ನಡುಟು ಈಗಲೆಗೆ ತೋಜವೆ ಒಂದು ಏತು ಪೊರ್ತು ಒಂದು ಇಂಚ ಗಟ್ಟಿ ಅವ ಬತ್ತಂಡು ದಾಲ ಪಾಡ್ದು ಜನ ಎಕ್ಕಡೆ ಏನ ಇಂಗ್ರೀಡಿಯೆಂಟ್ಸ್ ತೋಜದೆ ಕುಂದ ಒಂದು ಕುಂದ ಒಂದು ಉಪ್ಪು ನಕ್ಕರಿ ಒಂದು ಏತು ಪೊರ್ತು ನೀವು ಕುಂದ ಇರ್ಪಂದಕ್ಕೆ ಏನಾರು ಒಂದೇನೆ ಯಾನು ಒಂದು ಅರ್ಧ ಗಂಟೆ ಕುಂದೆ ಕೈ ಬುಡಂದೆ ಕಣ್ಣಿನ ಸ್ವಾದ ಎಂಚ ಒಂದು ಕುಂದಿನ ಗೊತ್ತಾಕೊಂಡು ಕಜ್ಜಿ ವಾಸನೆ ಓಮದ ಕಟು ವಾಸನೆ ಪೋನಂಗ ಪೋನ ಮುಟ್ಟ ನಮ್ಮ ಕುಂದೋಡು ಒಂಚೂರು ಬಾಯಿಗೆ ಪಾಡ್ತು ಒಂದೇ ನಿಂಚ ನಮ್ಮ ದಪ್ಪ ಒಂದು ಬನ್ನಾಗ ನೆಟ್ ರಟ್ಟರೆ ಶುರು ಆಪುಂಡು ಇಂಚ ತುಲಿ ದಪ್ಪ ರಟ್ಟರೆ ಶುರು ಆವನಾಗ ಜಾಗ್ರತೆ ಮೋನೆಗೆ ರಟ್ಟುಂಡು ಗೊತ್ತುಂಡು ಹೆಚ್ಚಿನ ಕಲೆಗೆ ನಾನು ಎರೆಗ್ಲ ಪೊಸತು ಮಲ್ಪುನಗಲೆ ಪಣ್ಪಿನಿ ರಟ್ಟ ಶೈನಿಂಗ್ ಶೈನಿಂಗ್ ಒಂಥರ ಶುರು ಆಪುಂಡು ಮಿತ್ತಡು ಉಲ್ಲಿದ ಎಣ್ಣೆ ಬೊಕ ಒಂದು ಮಧ್ಯೋಡಿಗೆ ದಿನ ನಡುಟಿಗೆ ದಿನ ನಮ್ಮ ತಾರೈದ ಪೇರು ಮಿಡ್ಲಿಡು ದಿನ ಅವುಲ ಒಂಚೂರು ಎಣ್ಣೆ ಎಣ್ಣೆ ಒಂಥರ ಶೈನಿಂಗ್ ತೋಜೊಂದು ಪೋಪುಂಡು ಈಗಲೆಗೆ ಒಂದು ಅದಾಗ ಅವು ಇಂಚ ಬಾವೆದಲ್ಲಿ ಕುಂತು ಇಂಚ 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 ಬೊಕ್ಕ ಇಂಚ ಒಂಚೂರು ಸೌಂಡ್ ನಾವು ಪರಿಮಳ ತೂವನಾಗ ಒಂದು ಕಟು ವಾಸನೆ ಇರ್ತದೆ ಎಕ್ಕಡೆ ಒಂದು ಉಲ್ಲಿದ ಕಮ್ಮೆನ ಐತೋಡು ಸೇರುಂಡೆ ಶುರು ಹಾಕೊಂಡು ಹೋಮದ ವಾಸನೆ ಪೋ ಒಂದು ಬಂದಾಗ ಈಗ ದಪ್ಪ ದಪ್ಪ ಒಂದು ಬಂದಾಗ ಇತ್ತೆ ಅನ್ಕಂಟು ಒಂದು ನಮ್ಮಂತೆ ಕುಂದೋಡು ಅರ್ಧ ಗಂಟೆ ಜಾಸ್ತಿ ಕುಂದಯ್ಯ ಅನಿಸೆ ಒಂದಕ್ಕೆ ನಾನು ಆಲೆ ಬೆಲ್ಲದ ಪಾಣ್ಣು ದಪ್ಪ ಪೇರೆದ ಪಾಣ್ಣು ನೆಯ್ಯದ ಪಾಣ್ಣು ಅನ್ಕೊಂಡೆ ನೆಯ್ಲ. ತುಲೆ ಯಾನೆಕ್ಕಡ್ ಪಂಡೆ ನಿಗಲಿಗೆ ಎಣ್ಣೆ ಎಣ್ಣೆ ಬಿಟ್ಟು ಆತ ಬಂದಾಗ ಓಮದ ಕಮ್ಮೆನ ಪೂಂದು ಬರ್ಕೊಂಡು ಓಮದ ಬೆಟ್ಟು ಕಟು ವಾಸನೆ ಪೋನಾಗ ನಿಗುಲು ಒಂದು ಬಾಜ ನೋಡಿ ಇಂಚ ಬುಡ ಒಂದು ಬರ್ಕೊಂಡು ತುಲೆ ಬಾಜ ನೋಡಿ ಈ ಫಸ್ಟ್ ದಾನಿ ಎನ್ನ ಒಂದು ಬಾ ಕುಂದ ದಿನ ಬಾಜ ನೋಡಿ ಇಂಚ ಬುಡ ಒಂದು ಬರ್ಕೊಂಡು ಬಾಜ ನೋಡಿ ಇಂಚ ಬುಡ ಒಂದು ಬಂದಾಗ ನಿಗಲಿಗೆ ಗೊತ್ತಾಗ ಆತನ ಬಂದ ನಾನು ಒಂದಕ್ಕಿತ್ತು ಈ ಈ ಸ್ಟೇಜ್ ಬೊಕ ನಿಗುಲು ಇಂಚ ಕಮ್ಮೆನ ತುವನಗಲ ಉಲ್ಲಿದನೇ ಕಮ್ಮೆನ ಬರೋಡು ಪನ್ನಾಗ ಬರ್ಕೊಂಡು ಪೂರ ಸಾಮಾನ್ದ ಕಮ್ಮೆನ ಉಲ್ಲಿದ ಕಮ್ಮೆನ ಜಾಸ್ತಿ ಆಯ್ತು ಮಿಕ್ಸ್ ಆದಿಪ್ಪೋಡು ಪಜ್ಜಿ ವಾಸನೆ ಪೂರ ಪೋದಿಪ್ಪೋಡು ಇತ್ತೆ ಆನೈಕ್ ದನಿ ಪೇರು ಪಾಡುವೆ ದಪ್ಪ ಪೇರು ಪಾಡುವೆ ಇತ್ತೆ ದಪ್ಪ ಪೇರು ಪಾಡಿಯ ದನಿ ಪೇರು ಎಕ್ಕಡೆ ಕಲೆದೀತಿನ ಈ ಪೇರು ಸಮ ಕುಂದದ ರುಚಿ ಬರ್ಪೀನಿ ಕುಂದ ಕುಂದ ಕುಂದದು ಬೊಕ್ಕ ಒಂದು ಲಾಸ್ಟಿಗೆ ನಂಗೆ ಗೊತ್ತಾಗ್ಬಿಡು ಹಲ್ವಾದ ಲೆಕ್ಕ ಹಾಪುಡು ಇತ್ತೆ ನಮ್ಮ ಕ್ಯಾರೆಟ್ದ ಹಲ್ವಾನ ಇತ್ತೆ ಈ ಕಾಶಿ ಹಲ್ವಾ ಒಂದು ಮತ್ತೆ ಮಲ್ಪದ ಕುಂಬುಡದ ಹಲ್ವಾ ಐತ ಲೆಕ್ಕ ಹಾಪುಡು ಐತ ಲೆಕ್ಕ ಅವನಾಗ ನಂಗೆ ಗೊತ್ತಾಗ್ಬಿಡು ಇತ್ತೆ ನಾನು ಒಂದೊಂತೆ ಕುಂದೊಂದು ಪೋನಾಗ ಇತ್ತೆ ಒಂದೇ ತಾ ಒಂಜಿ ಒಂದು ತುಲೆ ದಪ್ಪ ಪೇರು ಬೂರ್ನೆದ ಐತ ರುಚಿ ತೂಡು ಬೊಕ್ಕ ಒಲೆ ಬೆಲ್ಲ ನೀ ಮತ್ತು ಬೂರ್ನಾಗನೇ ಐತ ರುಚಿ ಎತ್ತಂದು ಗೊತ್ತಾಗ್ತದೆ ಬೊಕ್ಕ ಕೆಲವರು ಎಡ್ಡೆ ಮುಂಚೆ ಮತ್ತೆ ಪಾಡುಜೇರು ನಮ್ಮ ಪಾಡುವ ಅವು ಕರೆಕ್ಟ್ ಮರ್ದಕ್ಕೆ ಪಾಡು ಸ್ವಲ್ಪ ಜತ್ತೊಂದು ಪೋನಾಗ ಮರ್ದು ಖಾರ ಖಾರ ಅವು ಬೊಕ್ಕ ಬಂಜಿಡು ಮೈ ಮತ ಬೆಗತ್ತದು ಉರಿ ಉರಿ ಬರೋದು ಆ ಉಲ್ಲಿ ತಿನ್ನಾಗ ಉರಿ ಉರಿ ಬರ್ಕೊಂಡು ಖಾರ ಮತ ಬೊಕ್ಕ ನಿಗಲಿಗೆ ಮಸ್ತ್ ಮೈ ಉರಿ ಬತ್ತಂಡ ಕಮ್ಮಿ ಮಲ್ಪಲೆ ತಿನ್ಪಿನ ಕೆಲವರು ಮಸ್ತ್ ಸಪೂರ ಉಪ್ಪೇರು ವೀಕ್ ಉಪ್ಪೇರು ಅಗಲಿಗೆ ಬ್ಲಡ್ ಮತ ಕಮ್ಮಿ ಇಪ್ಪುಂಡು ಅಗಲಿಗೆ ಒಂಜಿ 2 ಚಮಚ ಕೊರಂಡಯ್ಯವು ದಪ್ಪ ಆಯ್ತದ ಇಂಜಿದು ಲಾಯ್ಕಿತ್ತೆರಡ ಅಗಲಿಗೂ ಅಂತೆ ಹೆಚ್ಚ ಕೊರ್ಲೆ ಬಾಡಿದ ವೆಯ್ಟ್ಗೆ ಅನುಸಾರ ಅದು ಕೊರ್ಪಿ ನಾವು ದಪ್ಪದ ಅಗಲಿಗೆ ಪಣ್ಣಾಗ ಸಪೂರ ನುಂಗ್ಬೋದು ಉಪ್ಪೇರು ಕೆಲವರು ಸಪೂರ ಉಪ್ಪೇರು ಅಗಲಿಗೆ ಒಂಜಿ 2 ಚಮಚೋಡಿ ಮುಗಿಪಂಡೆ ಬೊಕ್ಕ ಬಾಲೆಗೆ ಉಷ್ಣ ಹಾಕೊಂಡು ಪೇರುಡು ಪೋಯಿನಾಗ ಮಸ್ತ್ ತಿಂದಾಡ ಒಂಜೊಂಜಿ ಬೌಲ್ ತಿನ್ಪೇರು ಕೆಲವರು ಒಂಜೊಂಜಿ ಬೌಲ್ ತಿಂಡ ಅವು ಉಷ್ಣ ಹಾಕೊಂಡು ಇತ್ತೆ ಉಂದಿನ ಇಂಚ ಕುಂದವೆ ಆತೆ ತಂಪುನ ಮಲ್ಪಲೆ ಮಸ್ತ್ ತಂಪು ಮಲ್ಪೊಡು ಹಾಕೊಂಡು ತರಕಾರಿ ಪೂರ ಜಾಸ್ತಿ ನೋಡು ಬೊಕ್ಕ ಮರ್ದು ಅವು ನೆಂತೆದ ವಾಡು ಅವು ಮರ್ದು ಬೆದ್ನೆ ದಿನ ತಿನಿ ಬೊಕ್ಕ ಸಮಾ ನೀರು ಪರೋಡು ನಿಕು ನಾಯಿನಾತ್ ಆ ಟೈಮ್ ನೋಡು ಬೆಚ್ಚ ಮಲ್ದಿನ ಬೊಂಡ ಬೊಕ್ಕ ಜೀರಿಗೆ ನೀರು ತಂಪುದ ಮತ ಯಾನು ನೆಕ್ಸ್ಟ್ ಟೈಮ್ ಪನ್ಪೆ ಇತ್ತೆ ಮಸ್ತ್ ಆಡ್ನೆ ಪಾತೇರು ಒಂದು ವೀಡಿಯೋಡು ಅಂಚಾದ ಒಂದು ಸಮಾ ಕುಂದಾಡು ತಂಪುದ ಬೊಕ್ಕ ನೆಕ್ಸ್ಟ್ ಒಂದೆರಡು ಪನ್ಪೆ ನಿಗಲಿ ನೀನ ತಂಪು ಪೂರ ಪ್ರೆಗ್ನೆಸಿಡ್ ಬೊಕ್ಕ ಒಂದೆರಡು ಮಲ್ಪೋಡು ಪಂದ ಅಲ್ಲಿ ಒಂದಿತ್ತೆ ನಾನು ಯಾನು ಕುಂದದ ಒಲೆ ಬೆಲ್ಲ ಬೊಕ್ಕ ನೆಯ್ಯಿ ಪಾಡ್ನ ತೋಜೆ ಒಂದು ರೀತಿ ಕುಂದೋಡು ಸಮಾ ಕುಂದೋಡು ಕೈ ಬಿಡ್ರೆ ಬಲ್ಲಿ ಒಂದೆರಡು ಒಂದು ದಪ್ಪ ಪೇರು ಪಾಡ್ತೀನಿ ಅದ ಕೈ ಬಿಡ್ರೆ ಬಲ್ಲಿ ಒಂದೆರಡು ಬೊಕ್ಕ ತೋಜೆ ದಪ್ಪ ಪೇರು ಪಾಡಿ ಬೊಕ್ಕ ಇಂಚ ಇಂಚ ದಪ್ಪ ಒಂದು ಬರ್ಕೊಂಡು ಬೊಲ್ದುಕ್ಕೊಂಡವು ಬೆಲ್ಲ ಮತ ಪಾಡಿ ಬೊಕ್ಕ ಕಪ್ಪ ಹಾಕೊಂಡು ಬೊಕ್ಕ ನಮ್ಮ ಕುಂದೊಂದೇ ಕೊಡು ಕೈ ಬಿಡಂದು ಉದ್ದ ಸೌಂಡ್ ಪಸೊಂಡೆ ಕೈ ಮತ ಬೆಚ್ಚ ಹಾಕೊಂಡು ಕೈ ಮತ ಬೆಚ್ಚ ಆದ ನಾವು ತುರಿ ಬಾರೆ ಶುರು ಹಾಕೊಂಡು ಮರ್ದು ಕುಂದ ಕುಂದದು ದಪ್ಪ ಪೇರು ಉಂತನಾಗ ವಾಲೆ ಬೆಲ್ಲ ಬೇಗ ಬೇಗ ಪಾಡೋಡು ವಾಲೆ ಬೆಲ್ಲ ಬೇಗ ಬೇಗ ಪಾಡೋಡು ಒಂತೆ ಪಾಡಲಿ ಸುರುಕು ಬೊಕ್ಕ ನಂಗೆ ಬೋಡಾಂಡ ಪಾಡೋನಲ್ಲಿ ಒಂದು ಕರ ಉಂಡು ಬೇಗ ಪನ ಬೇಗ ಪಣ್ಣ ಬೇಕತ್ತು ಕರ ಒಂದು ಬರ್ಕೊಂಡು ಎತ್ತ ಒಟ್ಟಿಗೆ ಬಾವೆದ ಲೆಕ್ಕ ಉಂತೋಡು ತುಲೆ ಇಂಚ ಬಾವೆದ ಲೆಕ್ಕ ಪಾಯಸದ ಲೆಕ್ಕ ಮಿತ್ತು ಉಂತಾರೆ ಸುರುವನಾಗ ವಾಲೆ ಬೆಲ್ಲ ಪಾಡೋಡು ಬೊಕ್ಕ ತುಪ್ಪ ಪಾಡ್ರೆ ಉಂಡು ತಾರೆದೆಣ್ಣೆ ಪಾಡ್ರೆ ಬಲ್ಲಿ ತುಪ್ಪ ಪಾಡೋಡು ಒಂಜಿರಂಕ ತುಪ್ಪದ ಲೆಕ್ಕ ಆಯ್ತು ಅರ್ಧ ಕಿಲೋ ಒಂದೇಕ್ ಯಾನು ಈತೆ ಪಾಡಿಯೆ ವಾಲೆ ಬೆಲ್ಲ ಬೊಕ್ಕ ಯಾನು ಏತ್ ಹದ್ದು ಬೋಡು ಬಂದು ಬೆಲ್ಲ ತೂಂಬೆ ಬೊಕ್ಕ ಮಸ್ತ್ ಎಂಕ್ ಸ್ವೀಟ್ ಮಲ್ಪಡೆ ಒಂದೇನು ಒಂತೆ ಸ್ವೀಟ್ ಮಲ್ತಂಡೆ ಯಾವು ಮಸ್ತ್ ಏತ್ ಬೋಡು ಆತ ಡಿಪೆಂಡ್ಸ್ ಸ್ವೀಟ್ ನಾನೊಂದೇನು ವಾಲೆ ಬೆಲ್ಲ ಪಾಡಿ ಬೊಕ್ಕ ಕೈ ಬುಡಂದೆ ಕುಂದವರ ಶುರು ಮಲ್ತೊಂದುಲ್ಲೆ ಯಾನು ಬೊಕ್ಕ ಒಂದು ವಾಲೆ ಬೆಲ್ಲ ನೀರಾಯಿನಿ ಕುಂದವನ್ನು ಬಂದಾಗ ನಾನು ಕೂಡ ತೋಜವೆ ವಾಲೆ ಬೆಲ್ಲ ಕಮ್ಮಿ ಆಡು ಕುಡ ಯಾನ್ ರಡ್ಡು ವಾಲೆ ಬೆಲ್ಲ ಪಾಡೊಂದುಲ್ಲೆ ವಾಲೆ ಬೆಲ್ಲದ ಒಂದಾಯಿನಿ ಸಮ ಕುಂದೋಡು ಅಲ್ಲಿ ಹಲ್ವಾದ ಲೆಕ್ಕ ಓಡವು ಯಾನ್ ತೋಜವೆ ಲಾಸ್ಟ್ಗೆ ಆಯ್ತದ್ದು ನೆಯ್ಯಿ ಪಾಡ್ನಲ್ಲ ತೋಜವೆ ಒಂದು ಕುಂದ ಒಂದೇ ಇಲ್ಲ ಆಯ್ತ ಬೊಕ್ಕ ನಿಗಲಿಗೆ ದಪ್ಪ ದಪ್ಪ ಆಯ್ನೆ ತೋಜವೆ ಒಂದು ಮಸ್ತ್ ರಟ್ಟಾರಿ ಸುರು ಹಾಕೊಂಡು ಅಪ್ಪಗ ನಿಮ್ಗೆ ಸೌಂಟದ ಒಂದು ಕೈ ಬಿಡ್ರೆ ಬಲ್ಲಿ ಬೊಕ್ಕ ಒಂತನಿಗೆಲ್ಲ ಬಚ್ಚೆಂಡ ಅಂಚೆ ನಿಪ್ಪಾಡು ಪನ್ನಾಗ ಬಾಜನದ ಮಿತ್ತ ಡಿಪೆಂಡ್ ಅವು ಕಂಚಾರ ಬಿಡ್ರೆ ಬಲ್ಲಿ ಕಂಚೆಂಡ ಬೊಕ್ಕ ಆಯ್ತಾ ಪರಿಮಳ ಮತ ಪೋಪುಂಡು ಆಯ್ತಾ ಬೊಕ್ಕ ನನ್ನೆಲ್ಲ ಒಂದು ಇಂಚೆ ಇಂಚೆ ಇಂಚ ಹಲ್ವಾದ ಲೆಕ್ಕ ಹೊಡ್ ಬನ್ನ ಬಾಜನ ಹೊಡ್ದು ಸುತ್ತ ಬುಡೋಡು ಒಂದು ಅದಾಗ ನಂಗೆ ಗೊತ್ತಾಪುಂಡು ಒಂದು ಎಂಚ ಹಾಕೊಂಡು ತಂದು ಬೊಕ್ಕ ಲಾಸ್ಟ್ ಬಂತೆ ಒಂದು ಆಯ್ನ ಎಕ್ಸ್ಪ್ಲೇನ್ ಮಲ್ಪೆ ದೇಪಣ್ಣ ಒಂದು ರಟ್ಟನಾಗ ಬೊಕ್ಕ ಮಸ್ತ್ ಹೊರ್ತು ಒಂದು ಮಲ್ಪನಾಗ ಪಂಡೆ ಬಂಗ ಹಾಕೋದು ಇತ್ತೆ ಆವಾಡು ಒಂದು ದಪ್ಪ ದಪ್ಪ ಒಂದು ಬತ್ತಂಡು ಒಂದು ಹಲ್ವಾದ ಲೆಕ್ಕ ಹಾಕೊಂಡು ಯಾನಿಗೆ ಈ ದಪ್ಪ ಬಂದಾಗ ಒಂಜಿ ರಂಕ ಒಂದು ರಂಕ ಮಣ್ಪೇರು ಕಿಲ ಬೆಳ್ಳುಳ್ಳಿಗೆ ಒಂಜಿ ರಂಕ ತುಪ್ಪದ ಲೆಕ್ಕ ಯಾನಿತ್ತೆ ಈತ ಪಾಡುವೆ ಅರ್ಧ ರಂಕ ಪಾಡುವೆ ಒಂದು ಕರದಾಯಿನಿ ಬೊಕ್ಕ ತೂಕ ಜಾಸ್ತಿ ಬೋಡೋಣ ಜಾಸ್ತಿ ಪಾಡೋಡು ಹಾಕೊಂಡು ಇತ್ತೆ ಒಂದೇನು ಯಾನು ಸಮ ತುಪ್ಪನು ಉಂದವನ ಮುಟ್ಟ ಕುಡ ಯಾನ್ ಕುಂದವೆ ಒಂದು ಕುಡ ನೀರು ನೀರಾದು ತುಪ್ಪ ಮಿತ್ತಡು ಬುಡ್ದು ಹಲ್ವಾದ ಲೆಕ್ಕ ಉಂತೋಡು ತೂಕ ಯಾನು ಸಮ ಕುಂದವೆ ಹೈ ಫ್ಲೇಮ್ ಅಂತ ದಿವೋಡು ಗುಳು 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 ಅವನಗ ಸ್ಲೋ ದಿವೋಡು ಬೊಕ್ಕ ಕುಂದದಾಯಿನ ತೋಜವೆ ತುಪ್ಪ ಒಂದು ಬತ್ತುಂಡು ಆಲ್ಮೋಸ್ಟ್ ನನ್ನಲ್ಲಿ ಒಂದು ಅವರೇ ಉಂಡು ಇತ್ತೆ ಕೂಡ ಅರ್ಧ ರಂಕ ದಿವೊಂದಿನ ಯಾನು ನೆಯ್ಯಿನ ಪಾಡು ಬೊಕ್ಕ ನೆಯ್ಕ್ ಲೆಕ್ಕ ಉಂಡು ಒಂಜಿ ವೇಳೆ ನೆಯ್ಯಿ ಜಾಸ್ತಿ ಆಂಡ ಅವು ದೊಂಡೆಡು ತಿಕ್ಕೋನಿ ಲೆಕ್ಕ ಹಾಪುಂಡು ದೊಂಡೆಡೆ ನೀನೆ ತಿಕ್ಕೋನುಂಡು ಪನ ಅಲ್ಪನೆ ಇತ್ತಿ ಲೆಕ್ಕ ಹಾಪುಂಡು ನಂಗೆ ಅಂಚಾದ್ ಅರ್ಧ ರಂಕನೆ ಒಂಜಿ ರಂಕನೆ ಲೆಕ್ಕ ಉಂಡಾಯ್ತು ಆ ಲೆಕ್ಕ ಪ್ರಕಾರನೇ ಪಾಡ್ದ ಇತ್ತೆ ಕುಂದವೆ ಸಮ ಗಟ್ಟಿ ಏನೇ ತೋಜ ಒಂದು ಸೈಡ್ ಅಂತ ಬುಡೊಂದು ಬರೋಡು ಅಪ್ಪಗ ತೋಜ ವಚ್ಚಿರೇಡು ಪಾಡ್ತೀನದಾಗ ಅವು ಜಾರೊಂದು ಪೋನಾಗ ಗೊತ್ತಾಪುಂಡು ಉಲ್ಲಿ ಆತಿನ ಪರ್ಫೆಕ್ಟ್ ಆತಂಡ ಇಜ್ಜ ಬಂದು ಆಯ್ತ ಬೊಕ್ಕ ಒಂದು ಉಲ್ಲಿ ನಿಗಲೆಗಿತ್ತೆ ಏರೆಗ್ಲ ಒಂಜಿ ಡೆಲಿವರಿಗೆ ಪೋಪಿನಗಲಿಗ್ ಪುರ್ಸೊತುಪ್ಪುಜಿ ಉಲ್ಲಿ ಅಡ್ರೆಗ್ ಅಪಗ ನಿಗುಲು ಡೇಟ್ ಕೊರ್ನೆ ಅಪಗ ಅವೇನು ಮಲ್ತದ ಇಂಚೆ ಅರ್ಧ ಕೆಜಿದ ಮಲ್ತದ ಅದರ ಒಂಜಿ ಕೆಜಿದ ಮಲ್ತದ ಫ್ರಿಜ್ ಹಿಡಿದು ಇದು ಬಿಡೋಡು ಬಾರದೀರೆ ಅಡಿಕೆ ಪಾಡ್ದು ಬಾರದೀರೇನು ಒಂದು ಒಂದು ಮಲ್ತದ ಬೆಚ್ಚ ಮಲ್ತದ ನೆಯ್ ಪೂಜಿದು ಬೆಚ್ಚ ಬೆಚ್ಚ ಕಾಯದಿನ ನೆಯ್ ಪೂಜಿದು ಡಬ್ಬೆಡ್ ಸ್ಟೀಲ್ದ ಡಬ್ಬೆಡ್ ಜಂಡ ಉಪ್ಪಾಡು ಪಾಡಿನ ಬರೋಣಿ ಇಪ್ಪುಂಡತ ಒಂಜಿ ಸೈಜ್ದ ಒಂಜಿ ಮೀಡಿಯಂ ಸೈಜ್ದ ಐಟ್ ಗಟ್ಟಿ ಕಟ್ಟದು ಇಂಚ ಉಪ್ಪಾಡನ್ನು ಕಟ್ಟು ಅಂಚೆನೆ ಮಿತ್ತದ ಬಾರದಿರೆ ಕುಂಟು ಮತ ಕಟ್ಟದು ಫ್ರಿಜ್ ಹಿಡ್ದು ಹೋಲಿ ಬೊಕ ಪೆದ್ದದ ಬತ್ತಿನಿ ಅವು ಕೊರ್ಪಿನ ಟೈಮ್ ಉಡು ಪಿದಾಯಿಗೆ ಎತ್ತದ ದಿನಾಲ ಕಾಣೆ ಬೆಚ್ಚ ಮಲ್ತದ ಕೊರೊಲಿ ಬೊಕ ನಿಗಲಿಕುಲು ಒಂದು ಆತಂಡು ನೆಂಚ ಲಾಸ್ಟ್ ಗೊತ್ತಾಪಿನಿಂದ ಅಂತ ತೋಜಾವೆ ಬೊಕ ಒಂಜಿ ಕೆಜಿದ ಐಜುಂಡ ಅರ್ಧ ಕೆಜಿದ ಪೆದ್ಮೇದಿಗೆ ಮಲ್ತದ ಕುಡ ಒಂತೆ ಸಮಯ ಪೋಯಿನಿ ಒಂದು ಖಾಲಿ ಕುಡ ಮಲ್ಪೋಲಿ ಅಂಚೆ ಮಲ್ಪೋಲಿ ಮಸ್ತ್ ಮಲ್ತದ ಇದು ಫಂಗಸ್ ಮತ ಬರ್ಪುಂಡು ಡೌಟ್ ಇತ್ತಂಡ ಒಂತೆ ಅಂತ ಅಡೋಲಿ ಪಗೆಲಿಗ್ಲ ಮಲ್ತದಿ ಹೋಲಿ ಇಂಚ ಒಂಜಿ 2 ಗಂಟೆ ಆಗೋದು ಪೂರ ತಯಾರು ಮಲ್ತದ ಅವನಾಗ ಮತ ಕುಂದವರೆಗೆ ಮಸ್ತ್ ಕೆಲಸ ರೇಟ್ ಬೊಕ ಇಂಚಿನ ಬಾಜಾನ ಪ್ರಪಸಂಡ ಫಾಸ್ಟ್ ಹೈ ಫ್ಲೇಮ್ ದೀದೆ ಪನ ಜಾಸ್ತಿ ಗ್ಯಾಸ್ ದೀದೆ ಕುಂದವಲಿ ಅವೇನು ಬೇಗ ಬೇಗ ಕುಂದವರೆ ಬೇಗ ಹಾಪು ಬಂದ್ ಮಲ್ದೆ ಯಾನು ಒಂದು ಸಾರಿ ಒಂದು ಒಂದು ಬಂದ್ ಮಲ್ದೆ ಯಾನು ಆಯ್ತಾ ಬೊಕ್ಕ ಐತೆ ತೂಲೆ ಒಂದು ಬಾಜ ನೋಡ್ದು ಪೂರ ಬುಡ್ತುಂಡು ಇಂಚ ಇಂಚ ಮಲ್ಪನಗ ಬಾಜ ನೋಡ್ತುಲೆ ಸೈಡ್ ಕತ್ತೂಜಿ ಐತ ಬೊಕ್ಕ ದಪ್ಪ ಆತನ್ ಹಲ್ವಾ ಲೆಕ್ಕ ಎಕ್ಸಾಕ್ಟ್ ಹಲ್ವಾ ಲೆಕ್ಕ ಆತನ್ ಕುಕ್ಕರ್ಡೆ ಯಾನ್ ಬೇಪಾಯಿನ ಉಲ್ಲಿನ ಅಂಚಾದ ಬೇಗ ಆಂಡ್ ಇಜ್ಜನ ಲೇಟ್ ಆತುಂದು ಐತ ಬೊಕ್ಕ ತುಲೆ ಒಂದು ಪ್ರಭಾ ಶೆಟ್ಟಿ ಬೊಕ್ಕ ಜಯಲಕ್ಷ್ಮಿ ಪಂದ್ ಕೇಂದಿತ್ತೇರು ಪ್ರಭಾ ಶೆಟ್ಟಿ ಪಂದಿತ್ತೇರು ಅವು ಬ್ಲ್ಯಾಕ್ ಕಲರ್ದ ಮದ್ದು ಪಂದ್ ಉಂದೆ ಪಂದ್ ಯಾನ್ ಎನ್ನುವೆ ಅತಡ ಮಲ್ಲ ಮರ್ದು ಮನಾರ ಮರ್ದು ಅವು ತೂಕ ಐತೆ ಯಾನೊಂದು ವಚ್ಚಿ ಎರಡು ಪಾಡುವೆ ಪಾಡಿನ ಬೊಕ್ಕ ಇತ್ತೆ ಇಂಚ ಮಲ್ಪನಾಗ ಒಂದು ಇಂಚ ಇಂಚ ಜಾರ್ದು ಬುಡೊಂದು ಬುಡೊಂದು ಬತ್ತನು ಒಂದು ಇಂಚ ಜಾರ್ದಲೆ ಇಂಚ ಇಂಚ ಅಲೆ ಇಂಚ ಮಲ್ಪನಾಗ ಬಚ್ಚಿರಡು ಒಂದು ಇಂಚ ಪೋಡು ಒಂದು ಒಂದ ಮಂಟರ ಚಪ್ಪೇನೆ ಪೋಪುಂಡವು ಇಂಚ ಹೊಡ್ತದೆ ಕೈ ಹಿಡ್ದು ಇಂಚ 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 ಕೈಟ್ಲ ಇಂಚ ಇಂಚ ಗೊತ್ತಾಪುಂಡು ಬೊಕ್ಕ ಸ್ಪೂನ್ ಉಡು ಸ್ಪೂನ್ ಉಡು ನಮಗೆ ಇಪ್ಪನಾಗಲ್ಲ ಬೆಚ್ಚ ಉಂಡು ಇಂಚ ಮಲ್ಪನಾಗಲ್ಲ ಗೊತ್ತಾಪುಂಡು ಅಲ್ಲಿ ಸ್ಪೂನ್ ಕ್ಲೀನ್ ಆಡು ಅಂಚ ಓಡು ಒಂದು ಬೆಚ್ಚಪ್ಪನಾಗ ಇಂಚ ಆಪುಂಡು ಅಲ್ಲಿ ಇಂಚ ಜಾರ್ದನು ಬಚ್ಚಿರಡಿ ಇಂಚ ಜಾರು ಒಂದು ಬರೋಡು ಮೂಲು ಒಂದು ಮಂಟದ ಕುಲ್ಲಾರೆ ಬಂದು ಇಂಚ ಮಲ್ಪನಾಗ ಒಂದು ಗೊತ್ತಾಪುಂಡು ನಂಗೆ ಆತಂಡು ತಂದು ಬಾಣಂತಿ ಉಲ್ಲಿ ರೆಡಿ ಆತಂಡು ಉಲ್ಲಿ ಇಂಚ ಬೈದಂಡು ಉಲ್ಲಿ ಮರ್ದು ಬಾಣಂತಿ ಪರ್ಫೆಕ್ಟ್ ಆದ ಬೈದಂಡು ಕುಕ್ಕರ್ಡ್ ಮಂದಿನ ಆಂಡಲ ಬೇಪ ದಿನ ಆಂಡಲ ಎಡ್ಡೆ ಬೈದಂಡು ಬೊಕ ನೀಟ್ ಆದ ಬೈದಂಡು ಖಾರ ಒಂದು ಬಾಯಿಗೆ ತಾಗುನಾತು ನಾಲಾಯಿ ಕೊಲ್ಪುನಾತು ತೀಪೆ ಅಂಚ ಶೋಕ್ ಆತಂಡು ಬೊಕ್ಕ ಒಂದೇಕ್ ಸಪೋರ್ಟ್ ಮಲ್ಪುವರ್ ಪಂದ್ ಎನ್ನುವೆ ಇಂಚಿನಾನೆ ಎಡ್ಡೆ ಬಾಣಂತಿ ಮೆಡಿಸಿನ್ ತೋಜವೆ ನೆಕ್ಸ್ಟ್ ನಿಗಲೆಗ್ ಅಜ್ಜಿ ನಗುಲು ಮಲ್ಪುನಂಚಿನ ಅಮ್ಮ ಮಲ್ಪುನಂಚಿನಾನೆ ಬೊಕ್ಕ ಪಂಡೆ ಮೂಜಿ ಅಜ್ಜಿನಗಲ್ಲ ಒಂದು ಫೇಮಸ್ ಮರ್ದು ಇಂಕಲ ಫ್ಯಾಮಿಲಿದ ಬೊಕ್ಕ ಅಗುಲು ಅಗಲೆಲ್ಲ ತೋಜವೆ ನೆಕ್ಸ್ಟ್ ಟೈಮ್ ನಿಗಲೆಗ್ ನೆಕ್ಸ್ಟ್ ಮರ್ದಡು ಬೊಕ್ಕ ಬಾಣಂತಿದ ಟೇಕ್ ಕೇರ್ ಪೂರ ಪನ್ಪೇರಿ ಎಂಚಡ್ದು ಎಂಚ ಮಲ್ತೊಂಪೂಡು ಬೊಕ್ಕ ಫಸ್ಟ್ ನಮಕ ಅವನಾಗಲ್ಲ ನಂಗೆ ಗೊತ್ತುಪ್ಪುಜಿ ಸೆಕೆಂಡ್ ಅವನಾಗ ನಂಗೆ ಒಂತ ಆ ಪೂರ ಐಡಿಯಾ ಬರ್ಪುಂಡು ಅಂಚೆನೆ ಯಾನ್ ಎನ್ನ ಸೆಕೆಂಡ್ ಟೈಮ್ ದ ಒಂದು ಎಟ್ಟು ಪ್ರೆಗ್ನೆನ್ಸಿ ಪೂರ ಒಂದು ಏನು ಕಲ್ತೊಂದೆ ಇತ್ತೆ ಯಾನ್ ಕೋಡೆ ಬಯ್ಯಾಡು ಒಂದು ಉಲ್ಲಿ ತೋಜವನ ನೀರು ನೀರು ತೋಜಿನಿ ನಿಗಲಿಗ್ ಯಾನ್ ಕುಕ್ಕರ್ಡೆ ದೀತೆ ಅವು ದಾಯ ಪನ್ನಾಗ ಬೇತೆ ಬಾಜನ ಪೂರ ಪಾಡ್ನಾಗ ಸೀಂಟದ ಪಾಡೋಡು ಆಪುಂಡು ಪೂಜಿದು ಐಜುಂಡ ಐಟ್ ಒರಿದು ಆತ ನಮ್ಮ ಬಂಗೋಡು ಮಲ್ದಿನ ಪೂರ ಅರ್ಧಂಬರ್ಧ ಆಪುಂಡು ಐಕೆ ಕುಕ್ಕರ್ಡೆ ಕುಂದೈನಿ ಕುಕ್ಕರ್ಡೆ ವಿಸಿಲ್ಗೆ ಇದೀನಿ ಅಂಚದು ಕುಕ್ಕರ್ಡೆ ಕುಂದೈನಿ ಇವಾಗ ಮಸ್ತ್ ಫಾಸ್ಟ್ ಫಾಸ್ಟ್ ಪಾತಿರ್ದೆ ಅಂತ ಅಯ್ಯಪ್ಪ ನಾವು ಲಾಂಗ್ ಆಪುಂಡು ವೀಡಿಯೋ ಇಂಕ್ ಮಸ್ತ್ ವಿಷಯ ಪನ್ನಾಗ ಯಾನು ಬೇಗ ಬೇಗ ಪಾತಿರ್ವೆ ಏನೆಲ್ಲ ಮಿಸ್ಟೇಕ್ ಇತ್ತಂಡ ಕಮೆಂಟೆಡ್ ಪನ್ಲೆ ಇಂಕ್ ಯಾನ್ ಅವೇನು ಇಂಪ್ರೂವ್ ಮಲ್ತೊಂದು ಪೋಪೆ ತುಲೆ ಐತೆ ಇನಿ ಇಂಚ ಆತಂಡು ಕರೆಕ್ಟ್ ಆದ ಪರ್ಫೆಕ್ಟ್ ಆದ ಬೈದಿನ ಉಲ್ಲಿ ಒಂದು ಯಾನ್ ಕರೆಕ್ಟ್ ಮಲ್ದೆ ಒಂದು ಡೌಟೇ ಬೊಡ್ಚಿ ಬೊಕ್ಕ ಯಾನ್ ಓವುಲ ಹಟ್ಟಿಲ್ದ ಬಗ್ಗೆ ಪನ್ಪುನಾಂಡ ಓವು ಚಾನಲ್ದ ತೂದು ಮತ ಅಂಚ ಪನ್ಪುಜಿ ಯಾನ್ ಎಂಕಿ ಎತ್ತು ಗೊತ್ತುಂಡು ಅವೇನು ಮಾತ್ರ ಅಂತೇರಿದು ಎನ್ನ ಎಕ್ಸ್ಪೀರಿಯನ್ಸ್ ಡೇತ ಆಪುಂಡು ಆತು ಮಾತ್ರ ಯಾನ್ ಅಟ್ಟಿಲ್ ಮಲ್ಪುನು ಬೊಕ್ಕ ಎನ್ನ ಅಟ್ಟಿಲ್ದ ಜನ್ನಿಲ ಇಂಟ್ರೆಸ್ಟಿಂಗ್ ಉಂಡು ಅವು ಯಾನ್ ನಿಗಲಿಗೆ ನೆಕ್ಸ್ಟ್ ಏನು ಇಂಟ್ರೊಡಕ್ಷನ್ ಪನ್ನಾಗ ಯಾನ್ ಪನ್ಪೆ ನಿಗಲಿಗೆ ಎಂಚ ಪೂರ ಮಲ್ತೊಂದಿತ್ತೆ ಯಾನ್ ಎಂಚ ಕಲ್ತೆ ಪೂರ ಪನ್ಪೆ ನಿಗಲಿ ಡೀಟೇಲ್ ಅದು ತುಲೆ ಇಂಚ ಬೈದಂಡು ಉಲ್ಲಿ ಇಂಚ ತುಲಿ ಒಂಜಿ ಚೂರ ಆಂಡಲ ಇಂಚ ಒಂಜಿ ಸ್ಟಿಕ್ಕಿ ಸ್ಟಿಕ್ಕಿ ಇಜ್ಜಿ ತೂಲೆ. ಅಂಚಾದ್ ನಿಗುಲು ಉಂದೇನು ಕರೆಕ್ಟ್ ಆದ್ ಮಲ್ಪೊಲಿ. ಅರ್ಧ ಕೆಜಿದ ಈತ್ ಬತ್ತುಂಡು 15 ದಿನ ಬರ್ಪುಂಡು. ಉಂದು ಕುಕ್ಕರ್ಡ್ಲ ಒಂತೆ ಉಂಡು 15 ದಿನ ಬರ್ಪುಂಡು ಉಂದು. ಬೊಕ್ಕ ಕುಡ ಕುಂದಾಲೆ ನಿಗುಲು ಬೋಡಾಯಿನದಾಗ. ಅಂಚನೆ ಎನ್ನ ಒಂದು ಕಾನ್ಸೆಪ್ಟ್ ನಿಗಲೆಗ್ ಇಷ್ಟ ಪಂದ್ ಎನ್ನುವೆ ಯಾನ್. ಪೂರ ಮರ್ದಲ ಯಾನ್ ತೋಜವೆ ಕರೆಕ್ಟ್ ಆದ್ ತೋಜವೆ ನಿಗಲೆಗ್. ಒಂದು ರೆಕಮೆಂಡ್ ಇತ್ತುಂಡು ಪ್ರಭಾ ಶೆಟ್ಟಿ ಬೊಕ್ಕ ವಿಜಯಲಕ್ಷ್ಮಿ ಬಂದೆ ಯಾನ್ ಸುಮಾರು ಸರ್ತಿ ಪಂಡೆ. ಬೊಕ್ಕ ಎನ್ನ ರಿಪೀಟ್ ಆಪುಂಡು ಉಂದು ಕಮೆಂಟ್ ಬರೊಂದು ಉಂಡು ಯಾನ್ ಪಾತೆರ್ನ ಮತ. ಅವು ಬೊಕ್ಕ ವರ ಪಾತೆರ್ದು ಕುಡ ಕುಡ ಪನ್ನಾಗ ಅವರ ಮದೆದ ಪೋದಿಪ್ಪುಂಡು. ಯಾನ್ ಅವೇನು ಟ್ರೈ ಮಲ್ಪೆ ಆಯ್ನಾತ್ ಕಮ್ಮಿ ಮಲ್ಪರೆಗ್. ನಿಗುಲೊಂದು ತೂಲೆ ಎನ್ನ ಒಂದು ಟ್ರೈ ಮಲ್ತದು ಬೊಕ್ಕ ಕಮೆಂಟೆಡ್ ಓ ಮದ್ದು ಬೋಡು ನಾನ ಪಂದ್ ಪಂಡ್ಲೆ ಅವೆ ರೆಡಿ ಮಲ್ಪೆ ಯಾನ್. ಮಸ್ತ್ thanks ನಿಗಲೆಗ್. Thank you.